ಮಾತೆರೆಗ್ಲ ಗುಡ್ ಮಾರ್ನಿಂಗ್. ಎಂಚೊಲ್ಲರ್ ಮಾತೆರ್ಲ? ಯಾನ್ ಹುಷಾರಿಲ್ಲ, ನಿಕ್ಲು ಹುಷಾರಿಲ್ಲ. ಅಂಗನವಾಡಿ ಶಾಲೆಡ್ ಪುಡ್ಡಿಕ್ಕುಂಡತ್ತೆ ಜೋಕ್ಲೆ ದಯವಿಟ್ಟು ಕೊರಡು ಕೊರೊಡು. ದಾಯೆ ಪಂಡ ಈ ನನ್ನಲ ಮಲ್ತ್ ಕೊರಡು. ಜೋಕ್ಲೆಗ್ ಇಜ್ಜಿಂಡ ಕೆಲವು ತಿಂದನ ಕಕ್ಕುಂಡು ಪನ್ಪೆರ್, ಕೆಲವು ಮಶ್ರೂಮ್ ಪೋಪುಂಡು ಪನ್ಪೆರ್. ಅಂಚಾದ್ ನಮ್ಮ ಪೌಷ್ಟಿಕ ಪೂರ ಜಾಸ್ತಿ ಉಂಡು. ಎಂಚನ ಮಲ್ತ್ ಜೋಕ್ಲೆ ತಿನ್ಪೋಡೆ. ಐಕ್ಕೋಸ್ಕರ ಇನಿ ಯಾನ್ ಏನು ಪಾಯಸ ಮಲ್ತೊಂದುಲ್ಲೆ. ಯಾನ್ ಎಂಚ ಪಾಯಸ ಮಲ್ಪೆಂದು ತೂಲೆ. ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ನಿಕ್ಲು ಇಲ್ಲಡ್ ಮಲ್ಪುಲೆ. ಬೊಕ್ಕ ತೂದು ಎಂಕೊಂಜಿ ಪನೊಡು ಎಂಚ ಆಂಡ, ಯಾನ್ ಮಲ್ತಲಕ್ಕನೆ ಮಲ್ತರ್ಂಡ. ಅಂಗನಾಡ್ ತಿಕ್ಕುನು ನೆಟ್ ಸ್ವೀಟ್ ಪೂರ ಅನ್ಪರ ಆಪುಂಡು. ಲಾಡು, ಬರ್ಪಿ, ಬೊಕ್ಕ ನೀರು ದೋಸೆಗ್, ನೀರು ದೋಸೆಗ್ ಪಾಡ್ರೆ ಆಪುಂಡು. ಬೊಕ್ಕ ಇಂಚ ಕೊರ್ನ ಜೋಕುಲು ತಿನ್ಪುಜ ಪಂಡ ಅವು ಉಮಿ ಉಮಿ ಬರ್ಪುನತೆ. ಐಕ್ ಯಾನ್ ಎಂಚ ಮಲ್ತೆ ನಿಕ್ಲೆ ತೋಜಪ್ಪ. ರೆಡಿ ಮಲ್ತಿತ್ತೆ ನಿಕ್ಲೆ ತೂವರ. ನೆಟ್ ಸಾರೊಡು ಇಂಚಿನ ಇಟ್ಟು ನಮಕ್ ಉಂದು ಬೊರ್ಚಿ ತಲೆ. ನೆಟ್ ಏತ್ ಉಮ್ಮಿ ಉಂಡು, ಬೊಕ ಮಲ್ಲ ಮಲ್ಲ ಉಂಡು, ಅವು ಬೊರ್ಚಿ ನಮಕ್. ಅವು ತಿನರ್ಲೆ ಎಡ್ಡೆ ಆಪುಜಿ. ಇಂಚ ಮಲ್ತುಂಡ ನೆಟ್ ಸಣ್ಣ ಮಾತ್ರ ಬೊಡಾಯಿನಿ. ಐಕ್ ನಮ್ಮ ದಿಕ್ಕೆಲ್ the ಒಂದು ಗ್ಯಾಸ್ ದೀಯರ ದುಂಬು ಫಸ್ಟ್ ನೀರು ಪಾಡ್ದು ಫಸ್ಟ್ ಕಲತ್ತೊನೊಡು. ಬೆಲ್ಲ ಪೂರ ನೀರು ಪಾಡ್ದು ಮಿಕ್ಸ್ ಮಲ್ತೊರ ಕಲತ್ತೊಡು. ಏತ್ ಗಟ್ಟಿ ಬೋಡು ಆತ್ ಕಲತ್ತೊನ್ಗ. ಬೊಕ್ಕ ನಿಕ್ಲೆ ತೋಜಪ್ಪ ಎಂಚ ಬರ್ಪುನು. ಫಸ್ಟ್ ಗಿತ್ತ ನೀರು ಪಾಡ್ಗ. ಯಾನ್ ಒಂತೆ ದೆತೊಂದೆ, ಒಂತೆ ನೀರು ಪಾಡೊಂದುಲ್ಲೆ. ಏತ್ ಬೋಡು ಆತು. ಗಂಟಿ ಜನಕ ಕಲತ್ತಾರೆ ನಾಡು. ಇತ್ತೆನೆ ಬೆಲ್ಲ ಪಾಡ್ದು ಕಲಪ್ಪೇನು. ಸರಿ, ಇಂಚ ಕಲಪ್ಪೇನು. ಏತ್ ನೀರು ಬೋಡು ತೂದು ಮೈತೊಂತಾರೆ ನಾನು. ಕಲಾಡೋ ಒಂದು ಬೋಡು. ಸರಿ, ಇಂಚ ಕಲಾಡೋ ಸರಿ ಕಲಾಡಲ್ಲಿ ಇಂಚಂದೆ. ಈತ್ ತೆಲು ಬೋಡು. ಬೆಲ್ಲ ಪಾಡ್ದು ಗ್ಯಾಸ್ ದೀಯರೊಂಬು ಮಿಕ್ಸ್ ಮಲ್ತಿಲೆ ಬಂಡ ಗ್ಯಾಸ್ ದೀಬಕ ಆಪುಜುಂದು. ಇಲ್ಲಿ ಈತ್ ನೀರು ಬೋಡು. ನಿಕ್ಲೆ ಏತ್ ಬೋಡು, ಗಟ್ಟಿ ಬೋಡು ಆತ್ ಮಲ್ತಾರೆ ನಾನು. ಗ್ಯಾಸ್ ಗೊತ್ತಾಗ ಫಸ್ಟ್ ಇಂಚ ಕೈ ಅಡ ನಾಡು. ಇಂಚ ಕೈ ಪಾಡೋ ಕೈ ಸರಿ ಕೊದ್ಯೋಡು ಪಾಡ್ನಾಗ. ಇಂಚ ಮಲ್ಪುಲೆ. ಬೊಕ ಎಂಚ ಬತ್ತುಂಡು ಪನ್ಲೆ. ಎಂಕಲ ಎನ್ನ ಬಾಲೆಗೆ ಯಾನ್ ಇಂಚನೆ ಮಲ್ತ್ ಕೊರ್ಪುನು ಪಂಡ ಇಂಚನೆ ಮಲ್ತ್ ಕೊರ್ಲೆ. ಜೋಕ್ಲೆ ಕೊರ್ನೆ ಆತ ಎಡ್ಡೆ ಫುಡ್ಡು. ಎನ್ನ ಮಗಕ್ಕೆ ಇಂಚ ಮಲ್ತುಂಡ ಇಷ್ಟ, ಮಸ್ತ್ ತಿನ್ಪೆ. ಇಜ್ಜಿಂಡ ತಿನ್ಪುಜ ಎಲ್ಲ ಉಬ್ಬಿಬೆ. ಬೊಕ ಇಂಚ ಸಾರ್ದು ದುಂಬು ಶಾಲೆಡ್ ಫುಡ್ ತಿಕ್ಕದ್ನತ ಅಂಚೆ ಮಲ್ತ್ ಕೊರಲ ಆಪುಂದೇನು. ಪಂಡ ಸಾರಂದೆ ಮಲ್ಪೊರ್ಚಿ. ಪಂಡ ಉಮ್ಮಿ ಜಾಸ್ತಿ ಉಂಡು, ನಮಕ್ಲ ತಿನರೆ ಎಡ್ಡೆ ಆಪುಜಿ. ಇಂಚ ಮಲ್ತ್ ಕೊರ್ನ ಜೋಕ್ಲೆಗ್ ಒಂಜಿ ಖುಷಿ ಆಪುಂಡು, ತಿನ್ಪ ಲಾಯ್ಕಡೆ. ಬರ್ಪಿಲೆ ನಾ ಪಾಯಸ ಮಲ್ಪುಗ. ಕಲಡ ಒಂದು ಗಟ್ಟಿ ಅನ್ನಗ ಮಲ್ತಾನೆ ನಾನು. ಯಾವ ಗಟ್ಟಿ ಹಂಗೆ ಯಾವ ಅರ್ಥ ಆತ್ಮ. 5 ನಿಮಿಷ ಬೇಲಲ್ಲಿ ಪಾಯಸ ರೆಡಿ. ರೆಡಿ ಅಂಡ್ ಪಾಯಸ ಸೂಪರ್. ಬಟ್ ನಿಕ್ಲು ಟ್ರೈ ಮಲ್ಪಲೆ. ಇಷ್ಟ ನಾನು ಲೈಕ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲಿ. ಲೈಕ್ ಒಂಜಿ ಮಲ್ಪಲ ಪ್ಲೀಸ್, ಸಬ್ಸ್ಕ್ರೈಬ್ ಮಲ್ಪಲಿ. ಇದೆಲ್ಲ ದುಡ್ಡು ಹೋಗ್ಪುಜಿ. ನಿಕಡ ಒಂಜಿ ರಿಕ್ವೆಸ್ಟ್.